ಯಾನು ದೂರ ಬಿದ್ದಾಡ್ದೆ ವಾಕೆಲಸ ಬಿದ್ದಾಡ್ದೆ ಎಂದು ನಿಗುಲು ಏನಾರು ಯಾನಿನಿ. ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೂ ಮಾತೆರೆಗ್ಲ ಸ್ವಾಗತ. ಹಾಯ್ ನಮಸ್ಕಾರ. ಪುಲ್ಯ ಕಾಂಡದ ಸೊಲ್ಮೇಲು ಕಾಂಡಿಡ್ದಿಂಚಿ ವಿಡಿಯೋನು ಶುರು ಮಲ್ತೆ ಇನಿ ಕಾಂಡೆಯನ ತಿಂಡಿ ಪುಂಡಿ ಮಲ್ದೆ ಕೋಡೆ ಬಯ್ಯಡು ಕೋರಿ ರೊಟ್ಟಿ ತಿಂತ ಅಂಚಾದ್ ಕೋರಿದ ಸಾರುಗ್ ಈ ಒಂಜಿ ಪುಂಡಿ ಮಲ್ತನ ಪುಂಡಿ ಕೋರಿ ಸಾರುಗ್ ಎಡ್ಡೆ ಕಾಂಬಿನೇಷನ್ ಅಂಚಾದ್ ಕಾಂಡೆ ತಿಂಡಿ ಪುಂಡಿ ಅಂಚನೆ ಇನ್ನಿತೊಂಜಿ ವಿಡಿಯೋ ನಿಗುಲು ಒಲ್ಪಲ ಸ್ಕಿಪ್ ಮಲ್ಪೊಡ್ಚಿ ಒಂಜಿ ಎಡ್ಡೆ ಇನ್ಫಾರ್ಮೇಷನ್ ನಿಗುಲಿಗೆ ಒಂಜಿ ಶೇರ್ ಮಲ್ಪರೆಂಡು ಅವು ದಾದ ನಿಗುಲು ಈ ವಿಡಿಯೋ ಪ್ಲೀಸ್ ಫುಲ್ಲು ತೂಲೆ ಒಲ್ಪಲ ಸ್ಕಿಪ್ ಮಲ್ಪೊಡ್ಚಿ ಎಂಕ್ ಜೆನ್ಯೂನ್ ಆದ್ ಸಪೋರ್ಟ್ ಮಲ್ಪುನಗುಲು ಪಂದಾಂಡ ನಿಗುಲು ಸ್ಕಿಪ್ ಮಲ್ದ ತೂಯರಡ ಎನ್ನ ವಿಡಿಯೋ ಕುಡೊರಿಯಗ್ ಪ್ರಮೋಟ್ ಆಪುಜಿ ಅಂಚಾದ್ ನಿಗುಲು ಎಂಕ್ ಸಪೋರ್ಟ್ ಮಲ್ಪುನಗುಲು ಜೆನ್ಯೂನ್ ಆದ್ ಸಪೋರ್ಟ್ ಆವು ಎಡ್ಡೆ ಆವೊಡು ದುಂಬರುಡು ಪನ್ಪಿನ ಒಂಜಿ ನಿಗುಲಿಗೆ ಆಸೆ ಉಂಡು ಪಂದಾಂಡ ಪ್ಲೀಸ್ ಎನ್ನ ವಿಡಿಯೋಗ್ ಒಲ್ಪಲ ಸ್ಕಿಪ್ ಮಲ್ಪೊಡ್ಚಿ ಫುಲ್ಲು ತೂಲೆ ಅಂಜನೆ ನನ್ನ 4 ಜನಕ್ ವಿಡಿಯೋ ಪ್ರಮೋಟ್ ಆಪಿಲಕ ನಿಗುಲ್ನ ಒಂಜಿ ಹೆಲ್ಪ್ ಉಪ್ಪಡ್ ಅಂಜನೆ ನಮ್ಮ ಒರಿಯಾಗ ಎಡ್ಡೆ ಮಲ್ತಂಡ ನಮಕ್ 4 ಜನ ಎಡ್ಡೆ ಮಲ್ಪರೆ ಬರ್ಪೆರ್ಗೆ ಅಂಚ ಯಾನ್ಲ ಅಂಚನೆ ಎನ್ನದೇನು ಯಾನಂತೂ ಕೊಡೋರಿಗೆ ಎಂತ ಹಾಳು ಬಗೆದಿಜಿಯಾನು ಎರೆಗ್ಲ ಎಡ್ಡೆ ಅವಡಿಂದ ತೋಂದಿಲ್ಲ ಬಟ್ ಎಂಕ್ ಹಾಳು ಬಗೆದಿನಗುಲು ಮಸ್ತ್ ಜನ ಉಳ್ಳೇರು ಆಗಲ್ನಾತೆ ಉಪ್ಪಾಡಿಂದ ಎನ್ನುವೆ ಅಂಚನೆ ಇನ್ನಿತ ತಿಂಡಿ ಪುಂಡಿ ಕೋರಿ ಸಾರು ತಿಂಡಿ ತಿಂದಾಯಿ ಬೊಕ್ಕ ಯಾನ್ ಮೂಲು ದೇವರಿಗೆ ದೀಪ ಪಾಡ್ನಲ್ಲೆ ತರೆಕ ಮೇಕ ದಾಯಿ ಬೊಕ್ಕ ದಾಯಿ ಪನ್ನಗ ನಮ್ಮ ನಾನ್ ವೆಜ್ ತಿಂಡ ಪಂದಾಂಡ ಬೇತೆ ದೇವಸ್ಥಾನ ಗೊಡೆಗ್ಲ ಪೋಪುಂಡು ನಮ್ಮ ತರೆಕ ಮೇಕ ಮೀಪಿನ ಒಂಜಿ ಕ್ರಮ ಉಂಡು ಅಂಚನೆ ಯಾನ್ಲ ಇನಿ ಒಂಜಿ ದೇವಸ್ಥಾನಕ್ ಪೋಡು ಪಂದ್ ಉಲ್ಲೆ ಅವು ದೇವಸ್ಥಾನ ಏನ ಎಂಚಿನ ಪಂದ್ ನಿಗಲೆಗ್ ಮಾತಲ ನಿಗಲೆಗ್ ಪನ್ಪೆಯನ ಅಂಚನೆ ಕಾಂಡೆ ಯಾನ್ ಸುತ್ತುದು ದೇವರಿಗೆ ಇನಿ ಪೂಜೆ ಮಲ್ತಂದಲ್ಲೆ ಕಾಂಡೆದ. ನಮಸ್ಕಾರ. ಯಾನಿತ್ತೆ ಕಾಂಡೆ ದೂರ ಬಿದ್ದಾಡ್ ನೀನು ಸೀರೆ ತುತ್ತದು ಈತ ಶೋಕು ರೆಡಿ ಒಂದು ಸೀರೆ ತುತ್ತದು ದೂರ ಬಿದ್ದಾಡ್ ನೀನು ನೆನ್ನೆರ್ನಿಗಳು ಯಾನು ಒಂದು ಎಡ್ಡೆ ಕೆಲಸಗ ಬಿದ್ದಾಡ್ದೆ ಇಂಥ ದಿನ ಯಾನು ದೂರ ಬಿದ್ದಾಡ್ದೆ ವಾ ಕೆಲಸ ಬಿದ್ದಾಡ್ದೆ ಎಂದು ನಿಗುಲು ಏನಾರು ಯಾನಿನಿ ಕಾಪುಗು ಪೋರೆ ಬಿದ್ದಾಡ್ದೆ ಕಾಪು ಮಾರಿಯಮ್ಮನ ದೇವಸ್ಥಾನಗ ಇನಿ ಸೋಮವಾರ ಅಂಚ ದಾಯ ಪನ್ನಗ ಯಾನಿನಿ ಬಿದ್ದಾಡ್ದಿನಿ ಕಾಪು ಮಾರಿಯಮ್ಮನ ಕ್ಷೇತ್ರಡು ಇತ್ತೆ ನನ್ನ ಈ ವರ್ಷ ಬರ್ಪಿ ವರ್ಷಡು ಮಾರಿಯಮ್ಮನ ಗುಡಿನ ಮಾತಾಗಿರ್ತದೆ ಲಾಯಕ್ ಮಲ್ತದೆ ಕಟ್ಟೊಂದುಲ್ಲೆರು ಪುನಃ ಪ್ರತಿಷ್ಠಾಪನೆ ಬ್ರಹ್ಮಕಲಶ ಪೂರಾವರೆಂಡು ಐತ ಲೆಕ್ಕೋಡು ಒಂಜಿ ಲೇಖನ ಯಜ್ಞ ಪಂದು ಒಂಜಿ ಪುಸ್ತಕಡು ಏನ ಬರೆಪಿನ ಏನ ಉಂಡಿಗೆ ಎಂಕ್ ಸರಿಯಾದ ಗೊತ್ತಿಜ್ಜಿ ಅನ ಜಾಗ ಪೋದು ಸಮ ತಿಳಿವಳಿಕೆ ಮಲ್ತದು ತೆರೀದು ಐಡ್ ಬಕ್ಕನಿಗಳ ಬತ್ತು ಪನ್ಪೆ ಅಂಚ ಅದೇ ಪೂರ ಬಿದ್ದಾಡ್ದೆ ಅಂಚನೆ ಈ ಒಂಜಿ ಮಾಹಿತಿ ಎಂಕ್ ಗೊತ್ತಾಯಿನಿ ಅಶ್ವಿನಿ ಅಕ್ಕ ಪಂಡ ನಿಗಲೆ ಮಾತ ಗೊತ್ತಿಪ್ಪರಿ ಅವು ಎನ್ನೆಲ್ಲ ಹೆಚ್ಚು ಪರಿಚಯ ಇಜ್ಜಿ ಅಂಚನೆ ನಾನು ಆತ ವೈರಲ್ ಆತುಜಿ ಯೂಟ್ಯೂಬ್ಡು ಅಂಚ ಸತ್ಯನೆ ಆರು ಒಂಜಿ ವರ್ಷಡ್ ಎಡ್ಡೆ ವೈರಲ್ ಎಡ್ಡೆ ರೀಚ್ ಆತಿನಾರು ಅಂಚ ಅರ್ನ ಪರಿಚಯ ಗೊತ್ತಿಪ್ಪ ಅಶ್ವಿನಿ ಅಕ್ಕ ಪಂಡ ಏರು ಅಂದು ಕರಾವಳಿ ಕಿಚನ್ ಆ್ಯಂಡ್ ಲಾಗ್ಸ್ದಾರು ಆರು ಪಂತಿನಂಚಿನ ಒಂಜಿ ವಿಷಯ ಎಂಕ್ ಸತ್ಯವಾದ್ಲಾರಿರ್ದು ಮಸ್ತ್ ಎಲ್ಪಾಣಿನ ಪನ್ಪೆಯಾನು ಎಂಕುಲು ಕಾಪು ಗ್ರಾಮಕ್ಕೆ ಸೇರುವ ಅಂಜ ಆಂಡಲ ಎಂಕ್ ಏರ್ಲ ಒಂಜಿ ವಿಷಯ ಪಂತಿಜೆರು ಕೆಲವೊಂಜಿ ನರಮನೆಲು ಎಂಚ ಪನ್ನಾಗ ಅಗಲೆಗ್ ಅವು ಮಾತಲ ಮಲ್ತಂದು ಹೋಗ್ತಿರು ಕುಡೋರಿಯಾಗ ತಿರಿಪ ಹೋಜಿರು ಯಾನು ಒರಿಯೇ ಎಡ್ಡೆ ಅಂಡ ಯಾವ ಪಂದು ಅಂಚಿನಾಗಲ ಹಿಡ್ದು ಲಾಗ್ಸ್ ಮಲ್ತಂದು ಅಶ್ವಿನಿ ಅಕ್ಕ ಏತು ಜನಕ್ಕೆ ಒಂಜಿ ಇನ್ಫಾರ್ಮೇಷನ್ ಗೊತ್ತು ಮಲ್ದಿರು ಪಂಡ ನಿಜವಾದ್ಲ ಗ್ರೇಟ್ಫುಲ್ಲು ಯಾನ್ನ ಎಂಕುಲ ಅವ್ಯ ಹ್ಯಾಬಿಟ್ ಅಂಚ ಯಾನ್ನ ಪೋಪೆ ಯಾನ್ನ ಜಾಗ ಪೋಪೆ ಏನ ಎಂಚಿನಂದು ಎಂಕ್ ಕುಡೋರಿಯೇ ಪನ್ಪಿನದ್ಲ ಯಾನಾದ್ ಪೋದು ಅವಳು ತೆರಿಯೋಂಡು ಎಂಕ್ ಅವು ನೆನಪು ಉಪ್ಪುಂಡು ಅಂಚ ಅದು ಯಾನು ಮಾತ ತೆರಿಯೊಂದು ಅಂಚ ನಿಗಲೊಟ್ಟಿಗೆ ಪನ್ಪೆ ನಿಗಲಿಗ್ಲ ಒಂಜಿ ಏನಾರ್ದು ಶೇರ್ ಇದು ಒಂಜಿ ಎಡ್ಡೆ ವಿಷಯ ನಿಗಲಿಗ್ಲ ಗೊತ್ತಾದ ನಿಗುಲ ಗೆತ್ತೊನ್ಲೆ ಎನ್ನಲ ಒಂಜಿ ಯೂಟ್ಯೂಬ್ ಏತೋ ಜನ ಉಳ್ಳಾರು ನಿಗುಲು ಅಂಚ ನಿಗಲಿಗಗಳು ಗೊತ್ತಾವಡು ಪಂದಾಂಡ ಯಾನ್ನ ಪೋಪೆ ಪೋದು ಬರ್ಪೆ ಅನ್ನು ಪುರ್ಲುಡು ದುಬಿಗಿನಿ ರಜೆ ಮಲ್ದೆ ಹಾಗೊಂಚೂರು ಲೈಟ್ ಜ್ವರ ಮಾತಿತ್ತು ಜ್ವರ ಕಮ್ಮಿ ಆಯ್ತು ತೆಮ್ಮುಂಡು ಅಂಚ ಏನು ಬಾಲ್ವಾಡಿ ಕಡಪುಡ್ದಿಚ್ಚಿ ಎನ್ನೊಟ್ಟಿಗೆ ಉಪ್ಪಡು ಬಂದೆ ತೋಪಂದು ನೆನ್ನೆ ಕಾಪು ಮಾರಿಯಮ್ಮನ ಆಶೀರ್ವಾದ ಬಾಲೆ ಹುಷಾರ್ಲಾವಿ
ಅಂಚ ಪೋದು ಬರ್ಪೆಯಾನ ಎಂಕುಲು ಬೆಳ್ಮನೆ ಬತ್ತ ಬೆಳ್ಮನಡ್ 2 ವೀಲರ್ಡ್ ಬತ್ತೀನಿ ಐಡ್ ಬಕ್ಕ 2 ವೀಲರ್ನ ಗಾಡಿ ಪಾರ್ಕಿಂಗ್ ಅಲ್ಪ ಉಂತದು ಮಂಚಗಲ್ ಬೋಪಿನ ಬಸ್ ತಿಕ್ಕಂಡು ಮಂಚಗಲ್ದ ಬಸ್ ನನ್ನ ಮಂಚಗಲ್ ಜತ್ತದು ಕಾಪುದ ಬೇತೆ ಬಸ್ ತಿಕ್ಕುಣ್ಗೆ ಅಂಚೆ ಪಂಡೇರು ಯಾನ್ ಬೊಕ್ಕ ನೆಟ್ ಒರಿಜಿನಲ್ ವಾಯ್ಸ್ ಮ್ಯೂಟ್ ಮಲ್ತು ಪಾತ್ರೆನುಲ್ಲ ದಾಯಿ ಪನ್ನಗ ನೆಟ್ ಬಸ್ಸುಡು ಎಂತು ಮ್ಯೂಸಿಕ್ ಮಸ್ತ್ ಸೌಂಡ್ ಜಾಸ್ತಿ ಇತ್ತುಂಡು ಯಾನ್ ಪಾತೆರ ಜಾಸ್ತಿ ಮ್ಯೂಸಿಕ್ ಕೇನೊಂದಿತ್ತುಂಡು ಅಂಚ ಅದು ಬಸ್ಸುಲ ರಪ್ಪ ತಿಕ್ಕಂಡು ನನ್ನ ಮಂಚಗಲ್ದು ಕಾಪುಗು ಬೇತೆ ಬಸ್ಸಿಗೆ ಮಿತ್ತಾರುಂಡು ಕಾಪುಗೆಂತು ಬೋಪಿನಿ ಮಸ್ತ್ ಸಮಯ ಬೊಕ್ಕನೆಂದು ಪನೊಂದುಲ್ಲೆ ದಾಯಿ ಪನ್ನಗ ಕಾಪು ದೇವಸ್ಥಾನಗ ಪೋಡ್ ಎನ್ನದು ಒಂಜಿ 3-4 ವರ್ಷ ಆಂಡ್ ಬರಂದೆ ಅಂಗಾರದ ನೀಯ ಪೋರೆ ತಿಕ್ಕುನು ಅದಾಗ ಪೋಡ್ ನಮ ಅದಾಗ ಬೇತೆ ದಿನಾಂಡ ದೇವಸ್ಥಾನಗ ಬಾಕಿಲ್ ಪಾಡ್ದಿಪ್ಪೇರು ಉಲೆ ಗರ್ಭಗುಡಿಕ್ ಅಂಚ ಎಂಕುಲಿತೆ ಕಾಪುಗ್ ಬತ್ತ ಎಂಕುಲು ಎಂತು ಇತ್ತೆ ಗಂಟೆ 2:45 ಗಂಟೆಗೆ ಇಲ್ಲ ಬತ್ತದು ಮುಟ್ಟಿಯ ದಾದನ್ನಗ ಎಂಕುಲು ಪತಂಜರೆ ಕಿಲ್ಲಾರ್ದು ಪಿದಾರ್ದು ಬೊಕ 2 ವೀಲರ್ಡ್ ಪೋಯಿನಿ ಬೆಳ್ಮಂಡ್ ಗಾಡಿ ದೀದು ನನ್ನ ಬಸ್ ಹೋಗಿಂದು ಪನ್ನಗ ಮಂಚಗಲ್ದ ಬಸ್ ತಿಕ್ಕಂಡು ಅದಗನೆ ಮಂಚಗಲ್ದ ಬಸ್ ತಿಕ್ಕದ ಅದಗನೆ ಬಸ್ ಪಿದಾರ್ದು ಬೊಕ ಅವ್ಲು ಸೈಂಟ್ ಮೇರೀಸ್ ಅಲ್ಪ ಜಪ್ಪಡಾಯರು ಮಂಚಗಲ್ಡು ಅಲ್ಪಡ್ದು ಕಾಪುಗು ಬಸ್ ತಿಕ್ಕಂಡು ಅಂಚ ಕಾಪುಗು ಬಸ್ ತಿಕ್ಕಿನ ಅದಗನೆ ರಪ್ಪ ತಿಕ್ಕಂಡು ಎಲ್ಲ ಕಾಪುಡು ಬಂದ ಇಜ್ಜಿ ಎಂಕಲೆಗ್ ಕಾಪುರ ತಿಕ್ಕದು ಜಂಕೆಂತು ಈ ಒವ್ವಂಡಲ ಈ ಬಸ್ ಕಾಪುನೆಂದು ಮಸ್ತ್ ಗರ್ವ ಇರ್ತೀನಿ ಅಂಚ ಕಾಪುದ ಬಸ್ ತಿಕ್ಕಂಡು ಬೊಕ ಜತ್ತದು ಅಂತೆ ನಡತೊಂದು ಪೋರೆ ಉಂಡು ನಮಕ್ ಅಂಚ ಬೊಕ ನಡತೊಂದು ಪೋಯೆ ಬೊಕ ಪೋದು ನವದುರ್ಗ ಲೇಖನನಿಗೆ ತಂದು ನನ್ನ ಪಿರ ಬರ್ಕವನ್ನಾಗ ಅವೇ ಬಸ್ ತಿಕ್ಕಂಡು ಮಂಚಕಲ್ ಮುಟ್ಟಾಗ ಬೊಕ ಅಲ್ಪ ಜತ್ತದ ಆನಾಗ ಕೂಡ ಬೆಳ್ಮಂದ ಬಸ್ ಅದಗನೆ ರಪ್ಪ ತಿಕ್ಕಂಡು ಬೊಕ ಬೆಳ್ಮಂಡ ರಡ್ಡು ಒನಸ್ ಮಲ್ತದು ಬತ್ತೀನಿ ಇಲ್ಲಾಗ ಇನ್ನು ಸೋಮವಾರ ಆರುಪದು ಇಜ್ಜಿನ ಅಂಗಾರ ಪಂದಾಂಡ ಮಾರಿಗುಡಿಟ್ಟು ಒನಸ್ ಉಪ್ಪುಂಡು ಅಂಚ ಅದು ಅಂಚ ಎಂತು ಯಾನು ಎನ್ನಿನ ಕೆಲಸಗ್ ಯಾನು ಪೋದು ಬತ್ತೀನಿ ಖುಷಿ ಆಂಡ್ ನಮ್ಮ ಏಪಲ ಇನಿ ಮಲ್ಪ ಬನ್ನೇನು ಇನಿಯೇ ಮಲ್ಪೊಡು ಎಲ್ಲೆ ಮಲ್ಪ ನಮ್ಮ ದೊಂಬು ದಿವರ ಬಲ್ಲಿ ಅಂಚ ಯಾನು ನವದುರ್ಗ ಲೇಖನನ್ ಕಂಡೆ ಏನ ಎಂಚಿನ ಕ್ರಮ ಪಂದು ನಿಗಲೆ ಬೊಕ ಪನ್ಪೆ ಒಂದು ಮಾತ ಜನಕ್ಲೆಗ್ಲ ತೆರಿಯೋಡು ಹೆಚ್ಚಿ ಜನಕ್ಕೆ ತೆರಿದಿಜ್ಜಿಂದ ಎನ್ವೆ 100% ಒಂಜಿ 50% ಜನ ಗೊತ್ತಿತ್ತು ಕೆಲ 50% ಜನ ಗೊತ್ತೇ ಇಜ್ಜಿ ಎನ್ನಕ ಎತ್ತಿನಲ್ಲೆಗ್ ಅಂಚನೆ ಎನ್ನಕ ಎತ್ತಿನಾಗುಲ್ಲ ಒಳ್ಳೆರು ಅಂಚದು ಎನ್ನ ಯೂಟ್ಯೂಬ್ ತೆರಿಪಾಗಪ್ಪಂದು ಯಾನು ಅಂಚತೆ ಇಂಥ ಪೂಜೆ ಬಯ್ಯಾಡು ಮಲ್ಪೊಡು ಇನಿ ಬೊಕ 2 ದಿಂಚಿಯಾನು ಕಾಂಡೆ ಲಕ್ಕದು ತರಿಕು ಮೈಕ್ ನೀದು ಕಾಂಡೆನೆ ಪೂಜೆ ಮಲ್ಪೆ ಒರ್ಮ ದಿನಲ ಎಡ್ಮ ದಿನಲ ಇನಿ ತಸಿ ಒರ್ಮ ದಿನ ಹಾಕೊಂಡು ಅಂಚ ಒರ್ಮ ದಿನ ನಮ್ಮ ಪೂಜೆ ಮಲ್ತದು ನಮ್ಮ ಈ ಅರಿಗೆ ಎತ್ತಿ ಹೊರಕೊಂಡು ಅವು ಮಾತ ಕ್ರಮಕ್ಲೇನು ಪನ್ಪೆ ನಿಗಲಿಗೆ ಏನೇ ಎಂಚಿನ ಪಂದು ಬೊಕ್ಕ ಯಾನು ಬಯ್ಯಾಡು ಪೂಜೆ ಮಲ್ಪನಾಗ ನಿಗಲಿಗೆ ಶಾರ್ ಮಲ್ಪೆ ಸಾನ್ನಿಧ್ಯ ಬತ್ತಲು ಸ್ಕೂಲುಡು ಅಲೆಗ್ ಆಯ್ ಕಣ್ಣನ 1 ತಾರೀಕು ಸ್ಕೂಲ್ ಬಂದ ಹೋಯ್ತಾ ಪಾರ್ಟಿ ಕ್ರಿಸ್ಮಸ್ ಮಾತಾರ್ ಬೈದೇರೆ ಓ ಅಂದ ಕ್ರಿಸ್ಮಸ್ ಮಾತಾರ್ ಬಂದ ಇಂಚುಲೆ ನಮ್ಮ ಶಾಲೆದ ಒಂಜಿ ಅನ್ನಲ್ಲೆರ ಆರನ್ನ ಕ್ರಿಸ್ಮಸ್ ಮಾತಾಡ್ತ ವೇಷ ಮಾಡ ಎಲ್ಲೆಡು ಬೊಕ್ಕ ಸಾನ್ನಿಧ್ಯಾಗ ಸ್ಕೂಲ್ ರಜೆ ಎಲ್ಲಂಜಿ ಬರ್ಪಿವಾರ ಬುಧವಾರ ಸ್ಕೂಲಿಗೆ ಪೋಂಡ ಅಂಟು ಅದೇ ಒಂಜಿ ವಾರ ಹಾಲಿಡೇ 1 ವೀಕ್ ಹಾಲಿಡೇ ನಡುಟು 1 ವೀಕ್ಡು ಸಂಡೇ ಬತ್ತಂಡು
ಅಬ್ಬ ವಾಸಿಮ ಇಂಚೂರು ದೊಂಬು ಬಂತು ಬೆಚ್ಚಗಾಯಿ ನಗಲಾಯ್ ಕಾಪು ದುವಿ ಜೆತ್ತಿ ದುವಿ ಇದ ಮುಟ್ಟ ಗೊಬ್ಬನಿತ್ತಿ ಜಪ್ಪು ಜಪ್ಪು ಜಪ್ಪಿನ ಪಂದಿತ್ತೆ ಜೆತ್ತೀನಿ ಅಂಚ ಅಂತ ಜೆತ್ತನ ಲಾಯ್ಕ ಆಪುಂಡು ಯಾಕಂತೆ ಹೆಲ್ತ್ ಎಲ್ಲ ಸರಿ ಇಜ್ಜಿ ಹೋದ್ ಬತ್ತದ ಸಾಕಲಾತ್ನ ಚಳಿ ನಮಸ್ತೆ ಮಾತೆರೆಗ್ಲ ಯಾನ್ ಬಯ್ಯದ ದೇವರಿಗೆ ದೀಪ ಪಾಡ್ದು ಅಂಚನೆ ಒಂದು ದೇವರ ದೀಪ ಬೊಲ್ಪು ಪಾಡಿ ಐಡ್ ಬೊಕ್ಕ ಎಂಕಿತ್ತೆ ಪುಸ್ತಕ ಬರೆಯರುಂಡು ಪರಪಿನ ಕ್ರಮ ಎಂಚ ಪುಸ್ತಕಡ್ ಏನ ಮಾತ ಉಂಡು ಎಂಚಿನ ಮಾತ ಕೊಡ್ತೇರು ನಿನ್ನ ಮಾತ ನಿಗಲೆ ಪನ್ಪೆ ಅಂಚ ನಿಗುಲ್ಲ ಈ ಒಂಜಿ ಪುಣ್ಯ ಕೆಲಸ ನಿಗುಲ್ಲ ಮಲ್ಪುಲಿ ನಿಗಲ ಜೀವನಡ್ಲ ದೇವರು ಕಾಪುದ ಮಾರಿಯಮ್ಮ ಮಾತೆರಲ್ಲ ಎಡ್ಡೆ ಮಲ್ಪಡು ఎందుకు ಏನಂದುಲ್ಲಾನ ಪುಸ್ತಕದ ಸುರುಕು ಏನ ಮಾತ ಉಂಡಿ ನಿಗಲಿ ತೊಷ್ಪವ್ಯಾನ ಐಡ್ ಬಕೆನ್ನ ಪೂಜೆನ ಐಡ್ ಪುಸ್ತಕ ಪೂಜೆ ಮಲ್ತೆ ನನ್ನ ಇಕ್ಕದ ಅದನ್ನಾಗ ನನ್ನ ದೇವರ ಸಂಕಲ್ಪ ಮಲ್ತದ ಯಾನ್ ಅವಿನ ಬರೆಯೋಡು ಅಂಚ ಸುರುಕು ನಮಕ್ ಈ ಒಂಜಿ ನವದುರ್ಗ ಲೇಖನ ಯಜ್ಞ ಪಂದ್ ಪುಸ್ತಕ ಬೋರ್ಡ್ ಪಂದಾಂಡ ನಮ್ಮ ಈ ಪುಸ್ತಕನಿಗೆ ಎತ್ತನೋಡು ಪಂದಾಂಡ 200 ರೂಪಾಯಿ ನಮ್ಮ ಕಟ್ಟೋಡು 200 ರೂಪಾಯಿ ಕಟ್ಟೋಡು ಅಂಚನೆ ಈ ಒಂಜಿ ಪುಸ್ತಕ ನಮಕ್ ಕೊರ್ಪೇರು ಕಾಪು ಮಾರಿಯಮ್ಮ ಪುನರ್ ಪ್ರತಿಷ್ಠಾಪನೆ ಬ್ರಹ್ಮಕುಲೋತ್ಸವ ಅಂಗವಾಗಿ ನವದುರ್ಗ ಲೇಖನ ಯಜ್ಞ ಲೇಖನ ಪುಸ್ತಕ ಸ್ವೀಕಾರ 29/10 ಮಂಗಳವಾರ ಬೆಳಗ್ಗೆ 9:30 ಹೊರ್ಮರೆಡ್ದು ಶುರು ಆಪುಂಡು ಈ ಒಂದು ಪುಸ್ತಕ 29/10 ಪಂಡ ಆಗಸ್ಟ್ ಹಿಡ್ದು ಶುರು ಆತಡು ಯಾನು ಡಿಸೆಂಬರ್ ಅಡಿಗೆ ತೊನ್ನಿ ನೆಟ್ಟು ದಾದನ್ನಾಗ ಮುಲ್ತುಲೆ ಶೈಲಪುತ್ರಿ ಬ್ರಹ್ಮಚಾರಿಣಿ ಚಂದ್ರಗಂಟೈ ಕೂಷ್ಮಾಂಡೈ ಸ್ಕಂದಮಾತೈ ಕಾತ್ಯಾಯನೈ ಕಾಲರಾತ್ರೈ ಮಹಾಗೌರ್ಯೈ ಶ್ರೀ ಸಿದ್ಧಿದಾತೆ ಈತು ದೇವೇರ್ನ ಪುದರುಂಡತಿ ಈತು ದೇವೇರ್ನ ಪುದರ್ ನಮಕು ಈ ಭಾಷೆ ಕೊರ್ಪೆರು ಈ ಭಾಷೆಡ್ ನಮಕು ಓ ಭಾಷೆ ಬೋಡ್ತುಲೆ ಆ ಭಾಷೆಡ್ ನಮ್ಮ ಈ ಒಂಜಿ ಪೇಜಡ್ ಪ್ರಥಮ ದಿನಟ್ ನಮ್ಮ ಒರ್ಂಬ ನವದುರ್ಗಿಯರ್ನ ಪುದರ್ನ ಒರ್ಂಬ ಸಲ ಈ ಒಂಜಿ ಪುಸ್ತಕನ ಬರೆಯೋಡು ವರ್ಮ ನವದುರ್ಗಿಯರ್ನ ಪುದರನ ವರ್ಮ ಸಲ ಈ ಒಂಜಿ ಪುಸ್ತಕಡು ನಮ್ಮ ಬರೆಯೋಡು ಅಂಚನೆ ವರ್ಮ ದಿನ ನಮ್ಮ ಈ ಒಂಜಿ ಪುಸ್ತಕನ ಬರೆದು ನಮ್ಮ ಮುಂದೇನು ಕೊರಡು ಐಟು ಬರೆತಿರ್ತಲೆ ತಾವು ಬರೆದ ಲೇಖನ ಪುಸ್ತಕವನ್ನು ಅಮ್ಮನ ಸನ್ನಿಧಾನಕ್ಕೆ ಶಿಲಾಸೇವೆಯ ಮುಖಾಂತರ ಸಮರ್ಪಿಸಿ ಕಾಪುವಿನ ಅಮ್ಮನ ಮಕ್ಕಳು ತಂಡಕ್ಕೆ ಸೇರ್ಪಡೆಗೊಂಡು ನಿಮ್ಮ ಹೆಸರು ಅಮೃತಶಿಲೆಯಲ್ಲಿ ಶಾಶ್ವತವಾಗಿರುವಂತೆ ಅಮ್ಮನಲ್ಲಿ ಪ್ರಾರ್ಥಿಸಿಕೊಂಡು ಸನ್ನಿಧಾನದ ಪ್ರಸಾದ ಪಡೆದುಕೊಳ್ಳಿ ಎಂದು ಬರೆತೀರು ಅಂಚನೆಟ್ಟು ನಮ್ಮ ಒಂಜಿ ಪುದರ್ ಆ್ಯಡ್ ಆಪುಂಡು ಐಟು ತುಲೆ ಒಂದೇ ನಮ್ಮ ಬರೆಯೋಡು ಬಂದಾಂಡ ಐಡು ಬೊಕ್ಕ ನಮ್ಮ ಅವೇನು ಪುರ ಮಲ್ತಾಯಕ ವರ್ಮ ದಿನತ ನಮ್ಮ ಬರೆಪತಿ ಪೊರ್ಲುಡು ಐಡು ಬೊಕ್ಕ ನಮ್ಮ ಮೂಲು ಪುದರ್ ನಮ್ಮ ಏರು ಬರೆತ ತುಲೆ ಆಗಲ್ನ ಪುದರ್ ನಕ್ಷತ್ರ ರಾಶಿ ಐಡು ಬೊಕ್ಕ ನಮ್ಮ ಒಂಜಿ ವಿಳಾಸ ಮೊಬೈಲ್ ನಂಬರ್ ಈತೇನು ನಮ್ಮ ಕೊರಡು ಈ ಒಂಜಿ ಪುಸ್ತಕ ಕೊರ್ನಾಗ ಈತೆ ನಮ್ಮ ಪುರ ಎಂಟ್ರಿ ಮಲ್ತು ಕೊರಡಾಪುಂಡು ಅಂಚನೆ ಒಂಜಿ ಪುಸ್ತಕ ಕೊರಿಬೊಕ್ಕ ನಮ್ಮ ಶಿಲೇಟ್ ನಮ್ಮ ಒಂಜಿ ಪುದರ್ ಒಂದವರೆಗೆ 1,000 ರೂಪಾಯಿ ನಮ್ಮ ಕಟ್ಟುಡಾಪುಡು ಅಂಚೆ ನಮ್ಮ ಪೂಜೆ ಐತೆ ನಮ್ಮ ಸಂಕಲ್ಪ ಮಲ್ಪುವ ಒರ್ಮಸಲ ಬರೇರೆ ನಮ್ಮ ದಾಯಕ ಸಂಕಲ್ಪ ಮಲ್ಪು ಏನೇ ಎಂಚಿನ ಪಂದು ನಮ್ಮ ಒಂಜಿ ಪುಂಡಿ ಅರಿ ಈ ಒಂದು ಅರಿ ಮಗುಲೆ ಕೊರ್ಪೆ ನಮ್ಮ 30 ರೂಪಾಯಿ ಕೊರಡವಳು ಒಂಜಿ ಪುಂಡಿ ಅರಿನು ಒಂಜಿ ಮುಷ್ಟಿ ಪತ್ತೊಂದು ಅಪ್ಪೆ ಕಾಪುದ ಮಾರಿಯಮ್ಮ ಸಂಕಲ್ಪ ಮಲ್ತದು ನಮಕ್ ಎಂಚಿನ ಅವರು ನಮ್ಮ ಸಂಕಲ್ಪ ಮಲ್ತದು ಅವೇನು ಈ ಒಂಜಿ ಚೀಲ ಕೊರ್ಪಿರಿ ಈ ಚೀಲ ವಾಗುಲೆ ಕೊರ್ಪಿನಿ ಈ ಚೀಲವುದಲ್ಲ ಇರ್ತುಲೆ ಒಂಜಿ ಪೆನ್ನು ಕೊರ್ಪೇರು ಈ ಚೀಲೋಡು ಒಂಜಿ ಪೆನ್ನು ಕೊರ್ಪೇರು ನಮಕೊಂದೇನು ಬರೆಯರೆಗ್
ಅಂಚನೆ ನಮ್ಮ ಒಂಜಿ ದಿನತ ಒಂಜಿ ಮುಷ್ಟಿ ಅರಿನ್ ನಮ್ಮ ಸಂಕಲ್ಪ ಮಲ್ತದ ಪಾಡಿನಂಚಿನ ಅರಿ ಈ ಒಂಜಿ ಚೀಲ ಉದುಲೆ ನಮ್ಮ ದೀವೊಡು ಅಂಚನೆ ಒರ್ಮ ದಿನ ನಮ್ಮ ಈ ಒಂಜಿ ಅರಿನ್ ಬತ್ತು ಸಂಕಲ್ಪ ಮಲ್ಪಡು ಅಂಚನೆ ಒರಿನಂಚಿನ ಅರಿನ್ ನಮ್ಮ ಇಲ್ಲಡ್ ದಿವೊಂಡ್ರೆಜ್ಜಿ ನಮ್ಮ ಅವೇನು ಮಾತ ಅರಿನ್ಲ ನೆಕ್ ಪಾಡ್ದು ನಮ್ಮ ಈ ಒಂಜಿ ಪುಸ್ತಕ ಕೊರ್ಪಿನಾನಿ ನಮ್ಮ ಕೊರಡು ಅಂಚನೆ ಒಂದು ಜನವರಿ 15 ತಾರೀಕು ಮುಟ ಮಾತ್ರ ಐಡ್ ಬೊಕ್ಕ ಒಂದೇನು ನಮ್ಮ ಗೆತೊನರೆಲ್ಲ ಆಪುಜಿ ಕೊರ್ರೆಲ್ಲ ಆಪುಜಿ ಅಂಚೆ ಇರೆಗಾಣ ಗೆತೊನ್ರೆ ಉಂಡು ಪಂದಾಂಡ ಬೇಗ ಗೆತೊನ್ಲೆ ಜನವರಿ 15 ಉಲೈ ಪುಸ್ತಕನು ಕೊರ್ಲೆ ಅಂಚನೆ ಮಾತೆರೆಗ್ಲ ಅಪ್ಪೆ ಕಾಪುದ ಮಾರಿಯಮ್ಮ ಎಡ್ಡೆ ಮಲ್ಪಡಿಂದ್ಯಾನ ಕೇನೊಂಬೆ ಪುಸ್ತಕ ಒಂಜಿ ವಿಶೇಷವಾಯಿನ ಒಂಜಿ ಸೂಚನೆನ ಬರೆತೆರ್ ನಿಗುಲು ಓದುಲೆ ನಿಗುಲೆ ಓದ್ಪದು ಪನ್ಪೇನ ಶ್ರೀ ಹೊಸ ಮಾರಿಗುಡಿ ದೇವಸ್ಥಾನ ಕಾಪು ಶ್ರೀ ಹೊಸ ಮಾರಿಗುಡಿ ದೇವಸ್ಥಾನದ ಅಭಿವೃದ್ಧಿ ಸಮಿತಿ ನವದುರ್ಗ ಲೇಖನ ಯಜ್ಞ ಸಮಿತಿ ಅಂಚನೆ ಒರ್ಂಬ ನವದುರ್ಗೆಯರ್ನ ಪುದರ್ ವಿಜ್ಞಾಪನೆ ಪಂತಿರ್ದುಲೆ ಆತ್ಮೀಯ ಭಕ್ತ ವೃಂದ ಬಂಧುಗಳೇ, ಜಗಜ್ಜನನಿಯ ಕಾಪುವಿನ ಶ್ರೀ ಮಾರಿಯಮ್ಮ ವಿಶ್ವವ್ಯಾಪಿಯಾಗಿ ನೆಲೆಸಿರುವ ಭಕ್ತರನ್ನು ಅನುಗ್ರಹಿಸುವುದಕ್ಕಾಗಿ ರಜತ ರಥವೇರಿ ಬಂದು ಸ್ವರ್ಣ ಗದ್ದುಗೆ ಏರುವ ಅಭೂತಪೂರ್ವ ಸನ್ನಿವೇಶಕ್ಕೆ ನಾವೆಲ್ಲರೂ ಸಾಕ್ಷಿಯಾಗಲಿದ್ದೇವೆ. ಪವಾಡ ಸದೃಶ ರೀತಿಯಲ್ಲಿ ಬೆಳಗುತ್ತಿರುವ ಕಾಪು ಮಾರಿಯಮ್ಮನ ಕ್ಷೇತ್ರದ ಸಾನ್ನಿಧ್ಯ ವೃದ್ಧಿಗಾಗಿ ನವವಿಧದ ಧಾರ್ಮಿಕ ವಿಧಿ ವಿಧಾನಗಳು ನಡೆಯಲಿದ್ದು, ನವದುರ್ಗ ಲೇಖನ ಯಜ್ಞ ಮತ್ತು ನವ ಚಂಡಿಕಾ ಯಾಗವು ಇದರಲ್ಲೊಂದಾಗಿದೆ. ಇದಕ್ಕಾಗಿ ಸಮಿತಿಯನ್ನು ರಚನೆ ಮಾಡಿದ್ದು, ಈ ಸಮಿತಿಯ ಮುಖಾಂತರ ನವದುರ್ಗ ಲೇಖನ ಯಜ್ಞದಲ್ಲಿ ಸಂಕಲ್ಪ ಪೂರ್ವಕ ಭಾಗಿಯಾಗಿ ಅಮ್ಮನ ಅನುಗ್ರಹವನ್ನು ಪಡೆಯಬಹುದಾಗಿದೆ. ನವದುರ್ಗ ಲೇಖನ ಮತ್ತು ಅದರ ಫಲಗಳು. ಅಮ್ಮನನ್ನು ಅರಿಯಬೇಕಾದರೆ ಅಮ್ಮನ ಹೆಸರನ್ನು ಬರೆಯಬೇಕು. ಅಮ್ಮನ ಹೆಸರು ಬರೆದರೆ ನಮ್ಮ ಹೆಸರು ಅವಳ ಪಾದಮೂಲದಲ್ಲಿ ಶಾಶ್ವತವಾಗಿ ಉಳಿಯುತ್ತದೆ. ಆಗ ನಮ್ಮ ಬದುಕಿನಲ್ಲಿ ಶಾಶ್ವತ ಸುಖ ನೆಲೆಗೊಳ್ಳುವಂತೆ ಅಮ್ಮ ಜೊತೆಗಿರುತ್ತಾಳೆ. ನಾವು ಬರೆದ ಪುಸ್ತಕ ಕೇವಲ ಪುಸ್ತಕವಾಗದೆ ವಾಗೀಶ್ವರಿ ಮಾತೆಯಾಗಿ ಪೂಜೆಗೊಳ್ಳುತ್ತದೆ. ಪುಸ್ತಕ ದೇವತೆಯಾಗುತ್ತದೆ ಮತ್ತು ನಮಗೆ ಸರ್ವ ರೀತಿಯಲ್ಲೂ ಅನುಗ್ರಹಿಸುತ್ತಾ ಇರುತ್ತದೆ. ಅದೇ ರೀತಿ ವಿಶೇಷವಾಗಿ ಮಕ್ಕಳಿಗೆ ವಿದ್ಯೆ, ಆಯುಷ್ಯ, ಆರೋಗ್ಯಾದಿ ಭಾಗ್ಯಗಳನ್ನು ಕರುಣಿಸುತ್ತಾಳೆ. ಸಾಂಕ್ರಾಮಿಕ ಪರಿಹಾರಿಣಿಯಾಗಿ ಸಂಕಷ್ಟ ನಿವಾರಿಸಿದ ಅಮ್ಮ ಕಂಕಣ ಭಾಗ್ಯ, ಸಂತಾನ ಭಾಗ್ಯವನ್ನು ದಯಪಾಲಿಸುತ್ತಾಳೆ. ಮಾನವ ಕಲ್ಪನೆಗೂ ಮೀರಿದ ಪವಾಡಗಳನ್ನು ನಡೆಸುತ್ತಾ ಬಂದವಳು ನಮ್ಮಮ್ಮ ಮಾರಿಯಮ್ಮ. ಕರುಣೆಯ ಕಡಲಾಗಿ, ವಾತ್ಸಲ್ಯದ ಸೋಡರಾಗಿ ಅಮ್ಮ ನಮ್ಮೆಲ್ಲರನ್ನು ತನ್ನ ಮಡಿಲಿನಲ್ಲಿ ಪ್ರೀತಿಯಿಂದ ಸಲಹುತ್ತಿದ್ದಾಳೆ. ಅಮ್ಮ ಎಂಬ 2 ಅಕ್ಷರದ ಪದ ಮೈ ನವಿರೇರಿಸುವುದು. ಅಂತೆಯೇ ನವದುರ್ಗ ಲೇಖನವನ್ನು ಅಮ್ಮನ ಹೆಸರಿನೊಂದಿಗೆ ಬರೆದಾಗ ನಮ್ಮ ಜೀವನ ಪಾವನವಾಗುತ್ತದೆ. ಜ್ಞಾನ ತಶ್ಪಯ ಹೆಂಚ ಉಂಡು ಪುಸ್ತಕಡ್ ಏತು ಪುರ ಒಂದುಂಡೆ ನಿಜವಾದುಲ ಸತ್ಯ ಪಣಂದುಲ್ಲೆ ಅನಿತ ಪೂಜೆ ಮಲ್ಪನಾಗ ಯಾನ್ ಏಪಲ ಶ್ಲೋಕ ಮಂತ್ರ ಪನ್ಪೆನೆ ಅಂಡ್ ಇನಿತ ಯಾನ್ ಮಲ್ತಿನಂಚಿನ ಪೂಜೆಡ್ ಏನೋ ಒಂಥರ ಮೈ ರೋಮಾಂಚನ ಇಲಕಾಣ ಒಂಥರ ಫೀಲ್ ಆಂಡ್ ಅವು ಎಂಕ ಮಾತ್ರ ಗೊತ್ತು ಯಾನಿತೆ ಪಂಡನಿಗಳು ನಂಬಯರು ಅಂಚ ಒಂಜಿ ಫೀಲ್ ಆಂಡ್ ಪಂಡ ದೇವಿರನ ಮಾತು ಮನಸ್ಪೂರ್ವಕವಾದ ಅಪ್ಪೆ ಕಾಪುದ ಮಾರಿಯಮ್ಮ ನಮ್ಮ ಇಲ್ಲಡ್ ಮತ್ತು ಉಂತಿಯೋಲ ಅತ್ ನಮ್ಮನ ರಕ್ಷಣೆ ಮಲ್ಪೋಲ್ ಪನ್ಪಿನ ಒಂಜಿ ಸೂಚನೆನ ಏನನ್ನು ಗೊತ್ತುಜಿ ಸತ್ಯವಾದಲ ಎಂಕ್ ಈತ ದಿನದ ಪೂಜೆ ಇನಿತ ಪೂಜೆ ಮಲ್ಪನಾಗ ಇಡೀ ಮೈ ಎಂಗ್ ಜುಮ್ಮಂಡ್ ಸತ್ಯಲ ಅಂಚೆ ಅನಿತ್ಯ ಒಂದು ಪುಸ್ತಕನಿ ಇನ್ನಿತ ಪ್ರಥಮ ದಿನದ ಪುಸ್ತಕನಿ ಬೈಯಡಿ ಬರೆರೆ ಅನ್ನು ಶುರು ಮಲ್ತಂದುಲ್ಲೆ ದಯದೀದಲ ನಿಕುಲು ಮಾತಿರ್ಲ ಒಂದೇನು ಗೆತ್ತೊನ್ನೆ ಈ ಒಂಜಿ ಪುಣ್ಯ ಕ್ಷಣ ಉಂದು ನಿಜವಾದಲ ಒಂದೇನು ಏಪಲ್ ನಮ್ಮ ಕೈಯಾರೆ ನಮ್ಮ ಬೊಡ್ದು ಕೊರ್ರೆ ಬಲ್ಲಿ ಅಂಚನೆ ಒಂದೇನು ಮಾತಿರ್ಲ ನಿಕುಲು ಎಡ್ಡೆ ಮಾವೋಡು ಪನ್ಪಿನ ಉದ್ದೇಶ ಮಲ್ತೊಂದು ಪೋಲೆ ಅನ್ಕೆ ನಂಬೇನು. ನಮ್ಮ ಈ ಪುಸ್ತಕ ನಾತಿಯೆಲ್ಲ ಕ್ರಮೋಟ ದಿವೊಡು ದಾಯ ಪನ್ನ ಒಂಜಿ ಟೇಬಲ್ ಜಿನ ದೇವಿಯರ್ನ ಕೋನೆಡ್ ದಾಲ ಇಜ್ಜಿ ಪಂದಾಂಡ ಇಂಚ ಮರತ ಕುರ್ಸುಡು ಇಂಚ ದೀದ್ ಯಾನೊಂಜಿ ಕೆಂಪು ದೇವಿಯರ್ನ ಒಂಜಿ ಅರ್ವೆಗೆ ತೊಂದಿತ್ತೆ ಅವೇನು ದೀದ್ ಐಟ್ ಏನಂದ್ ಮಲ್ತೀನಿ ಅಂಚನೆ ಇನ್ನಿತ ಒಂಜಿ ಸುರುತ ದಿನತ ಪೂಜೆ ಮಲ್ತೆ ಅಂಚನೆ ಕೆಲವೊಂಜಿ ವಿಡಿಯೋ ಇಂಕ್ ರೆಕಾರ್ಡ್ ಮಲ್ಪರೆ ಆಪುಜಿ ಬರೆಪಿನ ಒಂದ್ ಮಲ್ಪುನ ಪುರ ಯಾನ್ ಆಯ್ನತ್ತ ನಿಗಲ್ನಟ್ಟು ಶೇರ್ ಮಲ್ದೆ ಅಂಚನೆ ನಿಕುಲ್ ಮಾತಿರ್ಲ ಈ ಒಂಜಿ ಪುಸ್ತಕ ಗೆತನಂದಿ ನಗುಲ್ ಗೆತೊನ್ಲೆ ಇಂದು ಪನೊಂದು ಯಾನ್ ಈ ವಿಡಿಯೋ ಮುಗಿತೊಂದುಲ್ಲೆ ಅಂಚನೆ ಮಾತಿರೆಗ್ಲ ಎಡ್ಡೆ ಮಲ್ಪಡು ಕಾಪುದ ಮಾರಿಯಮ್ಮ ಇನ್ನೊಂದು ತುಳುವೆದಿಗ್ಲ ಇಂಚನೆ ಸಪೋರ್ಟ್ ಮಲ್ಪಲೆ ಇಂದಕ್ಕೆ ಏನೊಂದು ವಿಡಿಯೋ ಇಷ್ಟನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್
ಕಮೆಂಟ್ ಮಲ್ಪಲೆ ಅಂತ ಪನಂದು ವಿಡಿಯೋ ಮುಗಿತಂದಲ್ಲೇ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ವಿಡಿಯೋದೊಟ್ಟಿಗೆ ಬರ್ಪೆ ಅದ ಮುಟ್ಟ ಮಾತಿರಗ್ಲ. ಟೇಕ್ ಕೇರ್, ಬಾಯ್ ಬಾಯ್.